ಮಾತೆರೆಗ್ಲ ನಮಸ್ಕಾರ. ಯಾನ್ ನಿಖಲ ಮೋಕ್ಯದ ತುಳು ಭಾಷೆದ ಕಾರ್ಯಕ್ರಮ ನಿರೂಪಕೆ ನಿತೇಶ್ ಶೆಟ್ಟಿ ಎಕ್ಕಾರ ಮಾತಿರೊಂದಿಲ್ಲ. ಬಂದುಲ ತುಳುನಾಡು ನಮ್ಮ ಪೆರ್ಮೆ, ತುಳು ಭಾಷೆ ನಮ್ಮ ಅಪ್ಪೆ ಭಾಷೆ. ಈ ತುಳು ಭಾಷೆಗೆ ತಿಕ್ಕೊಡನ ಚಿತ್ತಿನ ಸ್ಥಾನಮಾನ ಮಾನಾತಿಗೆ ಖಂಡಿತವಾದ್ಲ ಇನಿ ಮುಟ್ಟಲ ತಿಕ್ಕದ ಜೀಪಣ ದಾಂಡ ನಮಕ್ ಮಾತೆರೆಗ್ಲ ತಿರಿನ ಬೇಜಾರದ ಸಂಗತಿ. ಸುಮಾರು ಸಂಘ ಸಂಸ್ಥೆಲು ಸಂಘಟನೆಲು ತುಳುವೇರು ಮಾತೆಲ್ಲ ಈ ತುಳು ಭಾಷೆದ ಏಳ್ಗೆಗೆ ಬೋಡಾದ ಪುಣೆ ಒಂದುಲ್ಲೇರು ಅಂಚಾದ ನಮ್ಮ ಕರ್ನಾಟಕ ಬೊಕ್ಕ ಕೇರಳ ರಾಜ್ಯ ರಚನೆ ಆದ ಇನಿಕ್ ಸುಮಾರು 25 ವರ್ಷ ಸಂದಿಂಡಲ ತುಳುಕು ಒಂಜಿ ತಿಕ್ಕೊಡನ ಚಿತ್ತಿನ ಅಧಿಕೃತವಾದ ಸ್ಥಾನಮಾನ ಖಂಡಿತವಾದ್ಲ ತಿಕ್ಕದಜಿ ಅಂಚಾದ ನಮ್ಮ ತುಳುವೇರು ಮಾತೆಲ್ಲ ಒಟ್ಟಾದ ಕೇರಳ ಬೊಕ್ಕ ಕರ್ನಾಟಕಗೆ ತುಳುನು ಅಧಿಕೃತ ಭಾಷೆಯಾದ ಘೋಷಣೆ ಮನ್ಪುನ ಅಲ್ಪ ಹಕ್ಕೊತ್ತಾಯ ಮನ್ಪುಗ ದುವೆ ಜೂನ್ 13ನೇ ತಾರೀಕು ದಾನಿ ಕಾಣೆ 10 ಗಂಟೆ ಹಿಡಿದು ರಾತ್ರಿ 12 ಗಂಟೆ ಮುಟ್ಟ ಟ್ವಿಟ್ಟರ್ ಅಭಿಯಾನ ಬರೀ ಪೊರ್ಲ ಗಂಟದ ಒಂಜಿ ಕಾರ್ಯಕ್ರಮನ ನಮ್ಮ ಮಾತೆರ್ಲ ಜೊತೆ ಆದ ಯಶಸ್ವಿ ಮನ್ಪುಗ ಹ್ಯಾಶ್ಟ್ಯಾಗ್ ತುಳು ಅಫಿಷಿಯಲ್ ಇನ್ KA-KL ಪಂಪಿನ ಉಲ್ಲೇಖದ ಒಟ್ಟಿಗೆ ಟ್ವೀಟ್ ಮನ್ಪುನೆತ್ತ ಮುಖೇನ ಈ ಅಭಿಯಾನನ ಯಶಸ್ವಿ ಮನ್ಪುಗ ಪಂಪಿನ ಪಾತೆರದ ಒಟ್ಟಿಗೆ ನಮ್ಮ ಅಪ್ಪೆ ಭಾಷೆ ತುಳುಕು ಒಂಜಿ ಪೆರ್ಮೆ ಆವಡು ಅವು ಅಧಿಕೃತ ಭಾಷೆಯಾದ ಘೋಷಣೆ ಆವಡು ತುಳು ಭಾಷೆನ ನಮ್ಮ ಮಾತೆರ್ಲ ಒಟ್ಟಾದ ಒಗ್ಗಟ್ಟಾದ ಜೊತೆ ಆದ ಒಂಜಿ ಮಿತ್ತು ದೆರ್ಪುನ ಚಿತ್ತಿನ ಒಂಜಿ ರಾಷ್ಟ್ರೀಯ ಮಾನಾದಿಗೆ ಕೊರ್ಪವನಲ್ಪ ಮಾತೆರ್ಲ ಒಟ್ಟಾಕ ಪನ್ಪುನ ಪಾತೆರದ ಒಟ್ಟಿಗೆ ಮಾತೆರೆಗ್ಲ ಸೊಲ್ಮೆ ಸಂದಾಯತ ಮಂತೊಂದಿಲ್ಲ ಮದಪೊಚ್ಚಿ ಎಲ್ಲಂಜಿ ಜೂನ್ 13ನೇ ತಾರೀಕು ದಾನಿ ಕಾಣೆ 10 ಗಂಟೆ ಇರ್ದು ರಾತ್ರಿ 12 ಗಂಟೆ ಮುಟ್ಟ ಟ್ವಿಟ್ಟರ್ ಅಭಿಯಾನ ಮಾತೆರ್ಲ ಒಟ್ಟಾಕ ತುಳು ಭಾಷೆಗೆ ಅಧಿಕೃತ ಸ್ಥಾನಮಾನ ತಿಕ್ಕುನಲ್ಪ ಹಕ್ಕೊತ್ತಾಯ ಮನ್ಪುಗ ಮಾತೆರೆಗ್ಲ ಸೊಲ್ಮೆಲು.